ಸ್ವಂತ ಪಲ್ದಿಲ ಹೆಲ್ಪ್ ಆತುಜೇರ ಸಿಸ್ ಬಂದು ಎಡ್ಡೆಡಿಪ್ಪಡು ಓಲಿತನೆ ರೆಡ್ಡಿಪ್ಪಡು ಆತೆ ಅಪ್ಪನ ಫ್ಯಾಮಿಲಿ ದಕ್ಕಲು ಅಕ್ಲಿಗೆ ಪಾತೆರ್ ಇಷ್ಟ ಇತ್ತಂಡಲ ಕೆಲವೊಂಜಿ ಜನ ಕೆಲವೊಂಜಿ ಕಟ್ಟುಪಾಡುಗೋಸ್ಕರ ಒಂದು ರೂಲ್ಸ್ ರೆಗ್ಯುಲೇಷನ್ ಪೂರ ಮಲ್ತುದು ಅಕ್ಕ ಒಡೆಗ್ಲ ದುಂಬರ್ಪುಜೋಲು ಒಂಜಿ ವಿಷಯಡ್ ಕೆಲವೊಂಜಿ ನೆಟ್ ಅಲ್ಲಿ ಹೆಲ್ಪ್ ಮಲ್ಪಂದೆ ಆ ಒಂದಿಪ್ಪು ಬಟ್ ಏರ್ನ ನೇಮ್ ಚಾನಲ್ಗೆ ಆ ನೇಮ್ ದೀವರ ರೀಸನ್ ದಾದ ಮಲ್ತೀನಿ ಏರ್ಲ ಸಜೆಸ್ಟ್ ಮಲ್ತಿರಿ ಇಂಕೆ ಯಾನೇ ಸಜೆಸ್ಟ್ ಮಲ್ತಿರಿ ಯಾನು ಶೆಟ್ಟಿ ಕ್ರಿಯೇಷನ್ ಪನ್ಪುನಾರು ಕ್ವಶನ್ ಕೇಂದೇರು ಇರ್ನ ಹಸ್ಬೆಂಡ್ ರಿಲೇಟಿವ್ಸ್ ಮಾತೆರ್ಲ ಇರಿನ ಒಪ್ಪುದೇರ ಬೊಕ್ಕ ನೆಕ್ಸ್ಟ್ ಆರಿನ ಪಂಡ ವಿಶ್ ಮಲ್ದೇರು ಪಂಡ ಯೂಟ್ಯೂಬ್ಡು ಬೇಗ ಮಿತ್ತು ಬಲ್ಲೆ ಪಂದ್ ಸೊ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ ಯು ಇರ್ನ ಹಾರೈಕೆಗೆ ಆಯ್ನದು ಬೇಗ ಎಡ್ಡೆಡ್ಡೆ ಕಂಟೆಂಟ್ ಪರ್ದು ಬೇಗ ಬರ್ಪೇನೆ ಈಗಲ ಆಶೀರ್ವಾದ ಇತ್ತಾನೆ ನಾನು ಬೇಗ ಮಿತ್ತು ಬರ್ಪೆ ಇರ್ನ ಕ್ವಶನ್ ಇನ್ನ ಪಂಡ ಇರ್ನ ಹಸ್ಬೆಂಡ್ ರಿಲೇಟಿವ್ಸ್ ಮಾತೆಲ್ಲ ಒಪ್ಪುದೇರ ಬಂದು ಜಾಸ್ತಿ ಆದ ಎಲ್ಲ ರಿಲೇಟಿವ್ಸ್ ಇಜ್ಜೇರಾಗ್ಲಿಗೆ ಅಂಚದು ಎಂಕುಲ್ ಪ್ರೆಸೆಂಟ್ ಅದು ಐನೇ ಜನ ನಮಗೆ ಐನೇ ಜನ ಪ್ರಪಂಚ ನಮ್ಮ ಐನೇ ಜನ ಇಪ್ಪು ಐನೇ ಜನ ಬದುಕುನು ಅಂಚ ಪಂದು ಇಂಕ್ಲೆ ಐನೇ ಜನ ನಮ್ಮ ಬೊಕೆ ಬೇತೆ ರಿಲೇಟಿವ್ಸ್ ತಕ್ಕಲ ಪುರ ಎಂಕುಲ್ ಮಂಡೆ ಬೆಚ್ಚ ಮಲ್ಪುಜ ಅಂಚಂದು ಎಂಕ್ ಮೇನ್ ಅದು ಒಪ್ಪೊಡಿತನ್ ಮೂಲು ಐನ್ ಜನ ಒಪ್ಪೊಡಿತನ್ ಸೊ ಐನ್ ಜನ ಎಲ್ಲ ಒಪ್ಪುದೇರು ಓಕೆನಾ. ನೆಕ್ಸ್ಟ್ ಈ ಜನಕ್ಕೆ ಒಂದು ಕ್ಲಿಯರ್ ಇಜ್ಜಿದಾದ ಪಂಡ ನಮ್ಮ ಪಾತಿರ್ವೇರ ಬಂದು ಮಸ್ತ್ ಜನಕ್ಕೆ ಏನೊಂದು ಇಪ್ಪುವರು ಒಂದೇನಂಚು ಕ್ಲಿಯರ್ ಮಲ್ಪುವ ಎನ್ನಮ್ಮ ಎನ್ನಡ ಪಾತಿರೊಂದು ಇಪ್ಪುವಿರು ಮೀಟ್ ಹಾಪಿರು ಪೂರೆಲ್ಲ ಮಲ್ಪುವೆ ಆಂಡ ಎನ್ನ ಪಪ್ಪನ ಸೈಡ್ ದಕ್ಕಲು ಇರತ್ತ ಪಪ್ಪನ ಸೈಡ್ ದಕ್ಕಲು ಏರ್ಲ ಎನ್ನಡ ಪಾತಿರುಚ್ಚೇರು ಪಂಡ ಪಾತಿರು ಇಷ್ಟು ಉಂಡು ಬಟ್ ಕೆಲವೊಂಜಿ ಸಿಚುವೇಶನ್ ಪಾತಿರೊಂದು ಇಚ್ಚೇರು ಪಂಡ ಎನ್ನ ಅಕ್ಕನ ಬಾವ ಎನ್ನ ಇಲ್ಲಡು ಎನ್ನ ಅಮ್ಮ ಇಪ್ಪುನು ಎನ್ನ ಅಕ್ಕ ಎನ್ನ ಅಮ್ಮನ ತಗೊಂಡು ತಿರುಚೇರು ಬಾವೇರು ಪಾತಿರುಚೇರು ಅಕ್ಕಗೆ ಪಾತಿರು ಇಷ್ಟ ಇತ್ತಂಡಲ ಪಂಡ ಅಕ್ಕಲ ರಿಲೇಷನ್ಶಿಪ್ ಅಂಚನೆತ ಪಂಡ ಬಾವೇರು ಪಾತಿರ್ಜೆಂಡ ಅಕ್ಕಲ ಆಸೆ ಇತ್ತಂಡಲ ಪಾತಿರುಚೊಲ್ಲೆ ಪಂಡ ಅಕ್ಕಲ ಕಮಿಟ್ಮೆಂಟ್ಸ್ ಅಕ್ಲೆಗೆ ಇಪ್ಪುಂಡು ಬೊಕ್ಕ ಎನರ್ದಾದ ಅನ್ನ ಲೈಫ್ ಹಾಳಾವರ ಬಲ್ಲಿ ಸೊ ಐ ಕ್ಯಾನ್ ಇರೆಗ್ಲ ಫೋರ್ಸ್ ಮಲ್ಪುಜಿ ಎಡ್ಡೆಡಿಪ್ಪಡು ಓಲಿತನೆ ರೆಡ್ಡಿಪ್ಪಡು ಆತೆ ಅಂಚದ್ದು ಬೊಕ್ಕ ಅವು ಒಂಚಿ ಅಕ್ಕ ಬಾವೆನ್ನಿಲ್ಲಡ ಅಮ್ಮ ಇಪ್ಪುನ ಐಕಾದು ಬಾವೇರು ಪಾತಿರುಜೆರು ಬಂದು ಅಕ್ಕಲ ಪಾತಿರುಚೊಲು ಬೊಕ್ಕ ಅಮ್ಮ ಎನ್ನಡ ಪಾತಿರುವೆರು ಎಂಕ ತಿಕ್ಕುವೆರು ಅಮ್ಮನೊಟ್ಟಿಗೆ ಎಡ್ಡೆಡು ಉಳ್ಳೆ ಓಕೆ. ಪಾಪನ ಫ್ಯಾಮಿಲಿ ದಕ್ಕಲು ಅಕ್ಲಿಗೆ ಪಾತಿರು ಇಷ್ಟ ಇತ್ತಂಡಲ ಕೆಲವೊಂಜಿ ಜನ ಕೆಲವೊಂಜಿ ಕಟ್ಟುಪಾಡುಗೋಸ್ಕರ ಪಾತಿರೊಂದಿಚ್ಚೇರು ಸೊ ಅವೇನು ಬುಣ್ಣ ಬೊಕ್ಕ ಮಾತೆಲ್ಲ ಎಡ್ಡೆಡು ಉಳ್ಳೇರು ಓಕೆನಾ. ಸೊ నేను ಕ್ಲಿಯರ್ ಮಲ್ಪೆ ಎನ್ನ ಅಮ್ಮ ಮತ್ತು ನನ್ನೊಟ್ಟಿಗೂ ಎಡ್ಡೆಡು ಉಳ್ಳೇರು. ನಿಶ್ಮಿತಾ ಕೋಟಿಯನ್ ಪಂದ್ನಾರು ಕ್ವಶನ್ ಕೇಂದಿರು ಈರ್ ಕೊಂಕಣಿಯ ಪಂದ್ ಎಸ್ ಯಾನ್ ಕೊಂಕಣಿ ಒಂದಿರು ಮಸ್ತ್ ಜನ ಕ್ವಶನ್ ಕೇಂದಾರು ಮೊರಣೆ ಮುಂಚೆ ಬ್ಲಾಗ್ ಪರ್ದಿತ್ತೆ ಐಟೆ ಯಾನ್ ಎಡಿಟ್ ಮಲ್ದಿಜಾಂಡ್ ಎಂಗಲ್ ಕೊಂಕಣಿ ಪಾತೆರ್ ನಂಚನೆ ಯಾನ್ ಪರ್ದಿತ್ತು ಸೊ ಐಕಲ್ ಮಸ್ತ್ ಜನ ಕ್ರಿಶ್ಚನ ಆಚಾರ್ಯ ಕೊಂಕಣಿಯ ಪಂದ್ ಕೇಂದಿರ್ತಾರೆ ಎಸ್ ಎಂಕುಲ್ ಕೊಂಕಣಿ ನಮ್ಮನ ಸೈಡ್ ಎಂಕುಲು ಕೊಂಕಣಿ GSP ಕಾಮತ್ ಬರ್ಪುಂಡು ನಮ್ಮನ ಮುಗುಲು ಶೆಟ್ಟಿ ನನ್ನ ಹಸ್ಬೆಂಡ್ ಶೆಟ್ಟಿ ಓಕೆನಾ. ನೆಕ್ಸ್ಟ್ ಹರಿಣಿ ಸುಂದರ್ ಪಂದ್ ಕ್ವಶನ್ ಕೇಂದಿರು ಅಮ್ಮ ಇತ್ತೆ ಓಲ್ ಇಪ್ಪುನ ಪಂದ್ ಅಮ್ಮ ಅಕ್ಕ ಬಾವೇರ್ನ ಇಲ್ಲಡ್ ಇಪ್ಪುನ ಅಕ್ಕ ತೂ ಓಂಬೋಲ ಅಮ್ಮನ ಕಾರ್ಲಡ್ ಇಪ್ಪುನು ಕಾರ್ಲ ಆನೆಕೆರೆಡ್ ಇಪ್ಪುನು. ಸೊ ನೆಕ್ಸ್ಟ್ ಈರ್ನ ಅಮ್ಮನ ಇಲ್ಲಿ ಓಲು ಸಿಸ್ ಎನ್ನ ಅಮ್ಮನ ಇಲ್ಲಿ ಎಂಕಲ ಅಮ್ಮನ ಇಲ್ಲಿ ಶಿರ್ಲಾಲ್ ಇಪ್ಪುನು ಗೊತ್ತುಂಡ ತನಿಕ್ಲಿಗೆ ಅಜಿಕಾರ್ ಅಂಡ ಶಿರ್ಲಾಲ್ ಅಲ್ಪ ಇಪ್ಪುನು ನಮ್ಮ ಕಿನ್ಯ ಹಳ್ಳಿಡು ಇತ್ತ ಅವಳು ಎರ್ಲಿಜ್ಜೇರು ಅಲ್ಪ ನಮ್ಮ ಇತ್ತೆ ರೆಂಟ್ಗೆ ಹೌಸ್ ಕೊಡ್ತಾ ಇತ್ತೆ ಪಂಡ ಅಮ್ಮ ಮಾತ್ರ ಇಪ್ಪೊಡತ ಐಕದ್ದು ದುಂಬೆ ನಮ್ಮ ಮದ್ಮೆ ಅವಳು ದುಂಬೆ ಎನ್ನ ಮದ್ಮೆ ಅವಳು ದುಂಬೆ 2 ವರ್ಷದ ದುಂಬೆ ಅಲ್ಲ ಅಮ್ಮಲ ಅಕ್ಕನಿಲ್ಲಡೆ ಇತ್ತೀನಿ ಸೊ ಅಂಚದು ಇತ್ತೆ ಮತ್ತೆ ಏರ್ಲಿಜ್ಜಾರತ ಐಕದ್ದು ನಮ್ಮ ಬಾಡಿಗೆ ಕೊಡ್ತಾ ಹಾಳಾಪುಣತೆ ಇಲ್ಲಿ ಮದ ಐಕ್ ಮಸ್ತ್ ಜನಕ್ಕೆ ಏನೊಂದಿತ್ತೀರ ಐಕ್ ರೆಂಟ್ ಕೊಡ್ತಾ. ನೆಕ್ಸ್ಟ್ ನಿಕುಲ್ ಏತು ಜನ ಸಿಬ್ಲಿಂಗ್ಸ್ ಅಂತ ಕೇಂದರು ಯಾನ್ ಬೊಕ್ಕ ಎನ್ನ ಅಕ್ಕ 2 ಜನ ಸಿಬ್ಲಿಂಗ್ಸ್. ಈರ್ನ ಊರು ಒಲ್ಪ ಎನ್ನ ಊರು ಶಿರ್ಲಾಲ್. ಹುಷಾರ್ ಇಪ್ಪಂದಿನ ಪಗ ಸ್ವಂತ ಪಲ್ದಿಲ ಹೆಲ್ಪ್ ಆತುಜೇರ ಸಿಸ್ ಬಂದು ಕ್ವಶನ್ ಕೇಂದಿರು ಇಂಚಿನ ಬಂದು ಪುಣ್ಯಕ್ಕೆ ಆನ್ಸರ್ ಯಾನು ಅಕ್ಕಲಿಗೆ ಮನಸ್ಸಿಡು ಮಲ್ಪೋಡು ಎನ್ನ ಅಕ್ಕಗಂತೂ ಪಂಡ ಹುಷಾರಿಪ್ಪಂದಿನ ಪಗ ಸ್ವಂತ ಪಲ್ದಿಲ ಹೆಲ್ಪ್ ಆತುಜಾರ ಪಂದು ಕ್ವಶನ್ ಕೇಂದೇರು ಏರ್ ಕ್ವಶನ್ ಕೇಂದೇರು ಪಂದ ಸುಶಾಂತ್ ಬೆಳ್ಳಪ್ಪು ಬಂದು ಮೇರ್ ಕ್ವಶನ್ ಕೇಂದೇರು
ಈನ ಪನ್ಪುನು ಪಂಡ ಅಲ್ಲಿಗ್ ಮನಸ್ಸಿತ್ತಂದಲ ಕೆಲವೊಂಜಿ ವಿಷಯಡ್ ಹೆಲ್ಪ್ ಮಲ್ಪಂದಿಪ್ಪು ಅಂಚನೆ ನನಕೀನ ಕ್ವಶನ್ ಇದಕ್ಕೀನ ಆನ್ಸರ್ ಮಲ್ಪುನ ನಿಂಗೆ ಗೊತ್ತಾಪುಜಿ ಪಂಡ ಬಾವೇರ್ ಪಾತಿರುಜರದು ಸೊ ಅಂಚದ ಅಕ್ಕಲ ಪಾತಿರುಜುಲು ಸೊ ಬಾವೇರ್ನ ಒಂದು ರೂಲ್ಸ್ ರೆಗ್ಯುಲೇಷನ್ ಪೂರ ಮಲ್ತದು ಅಕ್ಕ ಒಡೆಗ್ಲ ದುಂಬರ್ಪುಜೊಲು ಅವೆನ್ ತತುದ್ಲ ದುಂಬರ್ಪುಜೊಲು ಅಂಚಾದು ದಾದಲ ಮಲ್ಪರೆ ಅಪ್ಪುಜಿ ನಮ್ಮನ ಹಣೆ ಬರನ್ ನಮ್ಮನೆ ತಿನ್ನೋಡಾತೆ ಐಕದು ಕೆಲವೊಂಜಿ ವಿಷಯಡ್ ಕೆಲವೊಂಜಿ ನೆಟ್ ಅಲ್ಲಿ ಹೆಲ್ಪ್ ಮಲ್ಪಂದೆ ಆ ಒಂದಿಪ್ಪು ಬಟ್ ಹೆಲ್ಪ್ ಮಲ್ಪರ ಮನಸ್ಸು ಇಪ್ಪು ಅಂಚಲ್ಲ ಇಪ್ಪು ಹಿಂಗೆ ಪಂಡ್ರೆ ಗೊತ್ತು ಜೈತ ಬಗ್ಗೆ ಏನಕ್ಕೆ ಏನೋ ಪನ್ಪುನು ಗೊತ್ತಾಪುಜಿ ಪಂಡ ವೀಡಿಯೋಸ್ ಪರ ಮಾತೆಲ್ಲ ತೂಪೇರು ಅಂಚ ಪಂದ ಎಂಕಲು ಏನೇನ ಪಾತೇರ ಅಪ್ಪುಜಿ ಪಂಡ ಇತ್ತು ಸದ್ಯಗೆ ಈತು ಕ್ಲಾರಿಟಿ ಕೊರಲಿ ಅಲ್ಲಿಗೆ ಮಲ್ಪುನ ಹೆಲ್ಪ್ ಇತ್ತಂಡಲ್ಲ ಕೆಲವೊಂಜಿ ಸಿಚುವೇಶನ್ ಅಲ್ಲೇನು ಕಟ್ ಪಾಡೊಂದು ಇಪ್ಪು ಆತ ಪನೊಲಿ. ನೆಕ್ಸ್ಟ್ ರಕ್ಷಿ ಏರ್ನ ನೇಮ್ ಚಾನಲ್ಗೆ ಆ ನೇಮ್ ದೀವರ ರೀಸನ್ ದಾದ ನೇಮ್ ಏರ್ ಸಜೆಸ್ಟ್ ಮಾಡ್ತೀನಿ ಪಂದ ಈ ಇಂದೆಲ್ಲ ಕ್ವಶನ್ ಆನ್ಸರ್ ವ್ಲಾಗ್ಲು ಫಸ್ಟ್ಗೆ ಯಾನ್ ಬಂದಿತ್ತೆ ಇತ್ತೆ ಗೊತ್ತಿಪ್ಪಂದಕ್ಲಿಗೆ ಒಂದು ಗೊತ್ತಿಪ್ಪುಜೆ ರಕ್ಷಿ ಏರ್ನ ನೇಮ್ ಪಂಡ ಒಂದು ನಮ್ಮನ ನೇಮ್ ಆರ್ನ ನೇಮ್ ಬತ್ತದು ರಕ್ಷಿತಾ ಪಂದ ಯಾನ್ ಐಕೆ ಎನ್ನ ಚಾನಲ್ಗೆ ರಕ್ಷಿತಾ ಪಂದ್ ಪುದರ್ ದೀತೀನಿ ಎನ್ನ ಪುದರ್ ಗೌತಮಿ ಅಂಚಾದು ಎನ್ನ ಪುದರ್ ಎಂಕ ದಾತನ ಇಷ್ಟ ಆಯ್ಜಿ ದಿಯ್ಯಾರ ಎಡ್ಡ ಆತಿಜಿ ಐಕೋಸ್ಕರ ಎನ್ನ ಅಮ್ಮನ ಪುದರ್ ರಕ್ಷಿತಾ ಪಂದ್ ಐಕೋಸ್ಕರ ಶಾರ್ಟ್ ಅದು ರಕ್ಷಿ ತುಳು ಟಾಕ್ಸ್ ಪಂದ್ ದೀತ ಪುದರ್ ಒಂದು ಮಸ್ತ್ ಜನಕ್ಕೆ ಡೌಟ್ ಇತ್ತಂಡು ಎನ್ನ ಪುದರ್ ರಕ್ಷಿತಾ ಅಂದು ನಿಖಿಲ್ ಎನ್ನದಾರೆ ಎನ್ನ ಪುದರ್ ಗೌತಮಿ ಬೊಕ್ಕ ಈರಿಗೆ ಒಂದು ನೇಮ್ ಏರ್ ಸಜೆಸ್ಟ್ ಮಲ್ತೀನಿ ಏರ್ಲ ಸಜೆಸ್ಟ್ ಮಲ್ತಿರಿ ಇಂಕೆ ಯಾನೇ ಸಜೆಸ್ಟ್ ಮಲ್ತಿ ಯಾನು ಪ್ರತಿಯೊಂದು ವೀಡಿಯೋ ಮಲ್ಪುನಾಗಲಾತೆ ಪ್ರತಿಯೊಂದು ಕಂಟೆಂಟ್ ಬರೆನಾಗಲಾತೆ ಎಂಕೆ ಯಾನು ಓನ್ ಅದು ಬರೆಪುನ ಓನ್ ಅದು ಥಿಂಕ್ ಮಲ್ಪುನ ಓವೇ ಒಂಜಿ ವೀಡಿಯೋ ಮಲ್ಪೊಡೊಂದಾಂಡಲ ಯಾನೇ ಯೋಚನೆ ಮಲ್ಪುನ ಯಾನೇ ಬರೆಪುನ ಯಾನೇ ಎಡಿಟ್ ಮಲ್ತದ್ದು ಯಾನೇ ವೀಡಿಯೋ ಪಾಡ್ನ ಓಕೆನಾ ನೆಟ್ ಏರ್ಲ ಇಂಟರ್ಫಿಯರ್ ಆಪುಜೇರು ಏರ್ಲ ಹೆಲ್ಪ್ಲ ಮಲ್ಪುಜೇರು. ನೆಕ್ಸ್ಟ್ ಸವಿತಾ ರವಿ ಪನ್ಪುನಾರ್ ಕೇಂದೇರು ಇನ್ನ ಹೆಲ್ಪ್ ಇತ್ತೆ ಎಂಚ ಉಂಡು ಅಂಚನೆ ಹೆಲ್ತ್ದ ಬಗ್ಗೆ ಒಂತೆ ಕ್ಲಾರಿಟಿ ಕೊರಲೆ ಇತ್ತೆ ಪ್ರೆಸೆಂಟ್ ಅದು ಎಂಚ ಉಂಡು ಇನ್ನ ವರ್ಕ್ ಓಲ್ಡ್ ಪುರ ಮಲ್ದುಗೆ ತೊಂದರೆ ಅಂಚನೆ ಪತ್ತೆದ ಬಗ್ಗೆ ಒಂಚೂರು ಪನ್ಲೆ ಎಂಕ್ಲೆಗ್ಲ ಹೆಲ್ಪ್ ಆಪುಂಡು ಪಂದು ಅಪ್ಡೇಟ್ ಕೊರಲೆ ಪಂದು ಪಂಡಿತ್ತೇರು ಇತ್ತೆ ಯಾನು ಸದ್ಯಗ ಪತ್ತೆ ಮಲ್ತೊಂದುಲ್ಲ ಗಂಜಿ ಪಂದತ್ತ ಸ್ಟಾರ್ಟಿಂಗ್ ಒಂಜಿ ವಾರ 2 ವಾರ ಮುಟ ಗಂಜಿ ವನಸ್ ಮಲ್ತೊಂದು ಇತ್ತೆ ಬೊಕ ಇತ್ತೆ ಗಂಜಿ ವನಸ್ ಮಲ್ಪುನ ಹೆಂಗೆ ಆಪುಜಿ ಅಂಚದು ಒಂತೆ ಈ ಕೋಕೋನಟ್ ಪಾಡು ಜಾತೆ ಈ ತಾರಾಯಿ ಮತ್ತು ಪಾಡಂದಿನ ಪೂರ ತಿನ್ಪೆ ಸಾರು ಇಂಜನ ಟೊಮೊಟೊ ಸಾರು ದಾಲ್ ಸಾರು ಅಂಚನೆ ಸಿಂಪಲ್ ಅದು ಪೂರ ಸಾರು ಪೂರ ಇತ್ತನ ಒಣಸ್ ಮಲ್ಪೆ ಬೊಕ್ಕ ಎಡ್ಡೆ ಕಂಚಲ ಅಂಚ ಪೂರ ತಿನ್ಪೆ ಬೊಕ್ಕ ಬದಾನೆ ಬೊಕ್ಕ ಈ ಉರ್ದು ಪಾಡ್ನೆ ದೋಸೆ ಉಂದೆನ್ ಮಾತ ತಿನ್ಪುಜಿ ಅಂಚನೆ ಬದಾನೆ ಅವು ಪೂರ ನಂಜಿ ಆತ ನಂಜಿ ಐಟು ಮೌಲ ತಿನ್ಪುಜಿ ಬಂಗುಡೆ ಅವು ಪೂರ ನಂಜಿ ಆತ ಮೀನಂತೂ ಮುಟ್ಟುಜಿ ನಾನ್ ವೆಜ್ ಅಂದರೆ ತಿನ್ರೆ ಇಜ್ಜಿ ಕೋರಿ ಅಂತೂ ಮುಟ್ಟುನೆ ಇಜ್ಜಿ ಅಂಚಾದು ಖಾಲಿ ಇತ್ತೆ ಟೊಮೊಟೊ ಸಾರು ದಾಲ್ ಸಾರು ಇಂಚ ವೆಜ್ ಮಾತ ಪೂರ ತಿನ್ಪೆ ಆ್ಯಂಡ್ ನಾನ್ ವೆಜ್ ಪೂರ ನಾನ್ ವೆಜ್ ತಿನ್ಪುಜಿ ಅಂಚ ವೆಜ್ಜಿಡ್ಲ ಕೆಲವು ಐಟಮ್ಸ್ ತಿನ್ಪುಜಿ ಪೂರ ತಿನ್ಪೆನೆ ಅಂತ ಅನ್ಪುಜಿ ಓಕೆನಾ. ಸೊ ಪತ್ತೆ ಮಲ್ತೊಂದುಲ್ಲೆ ಪ್ರೆಸೆಂಟ್ ಅದು ಕೆಲವರ ದಾಲ್ ಇತ್ತೆ ಇಚ್ಚಿ ಅನ್ಸು ನೆಂಕಿತ್ತ ಕ್ಲಿಯರ್ ಆತಂಡು ಫೈನ್ ಆತಂದು ಅನ್ಸೊಂದುಂಡು ಬಟ್ ಅಂಚ ಪಂದಿಂಕ್ಲು ಕೇರ್ಲೆಸ್ಲ ಮಲ್ಪರ ಆಪುಜಿ ಆ ಟೈಮಲ್ಲಿ ಏನಪ್ಪು ಪಂದು ಗೊತ್ತಾಪುಜಿ ಬೊಕ್ಕ ಕೋಲ್ಡೆಡ್ ಬೊಕ್ಕ ಮೂಲ್ ರ್ಯಾಷಸ್ ಅವ್ರು ಸ್ಟಾರ್ಟ್ ಆಗ್ತಾನೆ ಕೂಡ ಏನು ಎಫೆಕ್ಟ್ ಅನ್ನು ಗೊತ್ತುಜಿ ಅಂತ ಅದೆಲ್ಲ ತಿನ್ನೊಂದು ಜಾಂಡಲ್ಲ ಎಫೆಕ್ಟ್ ಬೂರುಂಡು ನೆಟ ಫುಲ್ ಕಿರ್ಮರ ಪೂರ ಸ್ಟಾರ್ಟ್ ಆಗ್ತಾನೆ ಈತ ಎಫೆಕ್ಟಾ ಬೇತೆ ಎಫೆಕ್ಟ್ ಅಂತ ಗೊತ್ತುಜಿ. ಸೊ ತುಯ್ಯರತ ಗಾಯ್ಸ್ ಎಂಚೆತ್ತೇನೆ ಇಂಥ ವ್ಲಾಗ್ ಬಂದು ನಿಕ್ಲಿಗೆ ಇಷ್ಟ ಆತನ ಪಂದು ಇನ್ನೊಂದಿಲ್ಲ ಐನಾತ್ ಕ್ವಶನ್ಗೆ ನೀನು ಆನ್ಸರ್ ಮಲ್ದೆ ನಲ್ಲ ಕ್ವಶನ್ಗೆ ಆನ್ಸರ್ ಮಲ್ಪೊಡಿತ್ತೆ ಪಲ ನೆಕ್ಸ್ಟ್ ಆನ್ಸರ್ ಮಲ್ಪುವೆ ಪ್ರೆಸೆಂಟ್ ಆದಿತ್ತೆ ಆನ್ಸರ್ ಈತ್ ಮಲ್ತೆ ಮಸ್ತ್ ಲಾಂಗ್ ಆತನಂದು ಇನ್ನೊಂದಿಲ್ಲ ವೀಡಿಯೋ ಮಸ್ತ್ ಲಾಂಗ್ ಆದಿತ್ತಂದ ನೆಕ್ಸ್ಟ್ ಏನು ಏಪಂಡ ನಿಕ್ಲಿಗೆ ನೆಕ್ಸ್ಟ್ ವೀಡಿಯೋಡು ಏಪಂಡ ನಲ ഒരു ದಿನ ಕ್ವಶನ್ಗೆ ಆನ್ಸರ್ ಮಲ್ಪೆ ಮಸ್ತ್ ಜನಕ್ಕೆ ಇನ್ನೊಂದು ಇತ್ತಾರೆ ಕ್ವಶನ್ ಆನ್ಸರ್ ಮಲ್ಪಲೆ ಪನ್ನೊಂದು ಅದಕ್ಕೋಸ್ಕರ ನೀ ಹಠ ಪತ್ತದ ಮಲ್ತೀನಿ ಆ್ಯಕ್ಚುಲಿ ಅದು ಕೋಡೆಡೆ ಮಲ್ಪುಡಿತ್ತೆ ನಾಡ ಕೋಡೆಯಿಂದ ಮೂಡ್ ಆತಿಜಿ ಕೈ ಕಾಲು ಇನಿ ಮಲ್ತೆ. ಸೊ ಎನ್ನ ವ್ಲಾಗ್ ಏರ್ ಪೊಸತ್ತು ತೂ ಒಂದಿಲ್ಲಾರು ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬುಕ್ಕ ನನ್ನದು ದಾದನ್ನ ಪೊಸತ್ತು ಇತ್ತನ ಅಪ್ಡೇಟ್ ಮಾಡ್ಕೊಂಡು ಪೋಪೆ. ಸೊ ನೆಕ್ಸ್ಟ್ ಒಂಜಿ ಪೊಸತ್ತು ವೀಡಿಯೋ ಎಡ್ಡೆ ವೀಡಿಯೋ ಬರ್ಪುಂಡು ನಿಕ್ಲೆಗ್
ಅವೆಲ್ಲ ಒಂಜಿ ಡಿಫ್ರೆಂಟ್ ಆಯ್ನ ವೀಡಿಯೋ ಬರ್ಪುಂಡು ನೆಕ್ಸ್ಟ್ ದಾಯೆಪಂಡ ಯಾನ್ ಬ್ಲಾಗ್ ಮಲ್ತೊಂದಿಜ್ಜಿ ನೆಕ್ಸ್ಟ್ ಎನ್ನ ಹಸ್ಬೆಂಡ್ ಬ್ಲಾಗ್ ಮಲ್ಪೆರ್ ಅವೇ ನಿಕ್ಲೆಗ್ ಥ್ರಿಲ್ಲಿಂಗ್ ಆಯ್ನ ವ್ಲಾಗ್ ನೆಕ್ಸ್ಟ್ ಆದಿಪ್ಪುನು. ಸೊ ಈ ವ್ಲಾಗ್ ನಿಕ್ಲೆಗ್ ಇಷ್ಟ ಆದಿತ್ತಲ್ಲ ಲೈಕ್ ಮಲ್ಪಿ ಕಮೆಂಟ್ ಮಲ್ಪಿ ಅಂಚನೆ ಶೇರ್ ಮಲ್ಪಿ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್. ನನ್ನದು ದಂಡಲ ಕ್ವಶನ್ ಇತ್ತನ ಬೇಗ ನನ್ನದನ್ನ ಕ್ವಶನ್ ಇತ್ತನ ಕೇನೊಂದು ಪೋಲೆ ನೆಕ್ಸ್ಟ್ ಡೇ ನಿಕ್ಲೆ ಆನ್ಸರ್ ಮಲ್ಪೆ. ಸೊ ಈ ವ್ಲಾಗ್ ಇದಕ್ಕೆ ಏನು ಮಾಡ್ತಂದಲ್ಲ ಈ ವ್ಲಾಗ್ ತೂಯಿನ ಮಾತಿರಿಗ್ಲಾ. ಥ್ಯಾಂಕ್ ಯು ಫಾರ್ ವಾಚಿಂಗ್. ಬಾಯ್.